ನಮಸ್ಕಾರ ಪೂರರೆಗ್ಲ ಮೇರು ನಮ್ಮ ರಾಜೆ ಹರ್ಷ್ ಶೆಟ್ಟಿ ಅರಿಗೊಂಜಿ ಮನಸಾಂಡ್ ಮದ್ಮೆ ಆಯರು ಅಂಚ ಆರ್ನ ಕುದ್ರೇಡು ಅಂಚಿ ಇಂಚಿ ಪೋನಗ ರಾಣಿ ದೀಪಿಕಾ ಶೆಟ್ಟಿ ತಿಕ್ಕಿಯರು ಅಕುಲ್ ಇರುವೆರ್ಲ ಬುಲೆಟ್ ಬೈಕ್ ಗೊತ್ತುಂಡತೆ ಪನ್ಪಿನ ಕುದ್ರೇಡು ಜಾನಿ ಕಂಟಿನ್ಯೂ ಮಲ್ತೇವೆ. ಒಂದೇ ಟೈಮ್ದ ಬೊಕ್ಕ ಕುಡೊಂಜಿ ಪ್ಯಾಸೆಂಜರ್ ಆಡ್ ಆಯರು. ಗೆಸ್ ಹೂ ಆಲೆ ಕ್ಯೂಟ್ ಸ್ವೀಟ್ ಚೋಕೋಪಾಯ್ ಹರೀಶ್ ಬೊಕ್ಕ ದೀಪಿಕಾ ಶೆಟ್ಟಿ ನ ಮಗಲ್ ರಿದ್ವಿ ಹರೀಶ್ ಶೆಟ್ಟಿ. Daddy did a funny dance, what'll I do? Daddy did a funny dance, what'll I do? Daddy did a funny dance, what'll I do? Laugh and chuckle and giggle, ha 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 ha, ho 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 ho, hee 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 hee. It's fun to laugh together. ಅಜ್ಜರ್ನ ಪ್ರೀತಿದ ಪುಲ್ಲಿ, ಅಜ್ಜಿನ ಮೋಕೆದ ಬಾಲೆ, ಮಾಮೂನ ಬಂಗಾರದ ಮರ್ಮ, ನಮ್ಮ ಸನ್ಶೈನ್ ಗರ್ಲ್, ಇನ್ನೀದ ಬರ್ತ್ಡೇ ಗರ್ಲ್ ರಿದ್ವಿ. ರಿದ್ವಿ ಸ್ಟಾರ್ಟೆಡ್ ಅ ಸ್ಕೂಲ್ ಇನ್ ಇಂಡಿಯಾ. ಶಾಲೆಡು ಬಾರಿ ಬೆರ್ಸೇದಿ. ಇನ್ನಿತ ದಿನ ಮಸ್ಕತ್ತದ ಸ್ಕೂಲ್ಗೆ ಪೋಂದುಲ್ಲ. ಡಿಡ್ ಯು ನೋ ರಿದ್ವಿ ಅಲೆನ ಅಮ್ಮನ ಯೂಟ್ಯೂಬ್ ಚಾನೆಲ್ದ ಕ್ಯಾಮೆರಾಮ್ಯಾನ್ಲ. Yeah, tuny, and tuny, and tuny. We don't We don't. Oh, driver, ದಿನ ಕರೀಂಡು ವರ್ಷ ಕರೀಂಡು ನಮ್ಮ ಲಕ್ಷ್ಮಿ ರೂಪದ ಬಾಲೆ ರಿದ್ವಿಗ್ ಇನಿಕ್ ವರ್ಷ 10 ಕಂಪ್ಲೀಟ್ ಆಂಡು. ಅಲ್ನ 10ನೇ ವರ್ಷದ ಸೆಲೆಬ್ರೇಷನ್ ನನ ಆತ್ ಪೊರ್ಲು ಮಲ್ಪೆರೆ ನಮ್ಮ ಪೂರ ಸೇರ್ದ.